ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗ್ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನುಂಚಿ ರವಾ ದೋಸೆ ಮಲ್ತೊಂದುಲ್ಲೆ ಬಜಿಲ್ ಬೊಕ ರವಾ ಪಾರ್ದು ದೋಸೆ ಮಸ್ತ್ ಸೂಪರ್ ಆಪುಂಡು. ಒಂದು ತಾರಾಯಿದ ಚಟ್ನಿ ಪಾರ್ ತಿನ್ರೆ ಈಗ ಬೊಕ ಮೀಂದ ಕೈಪುಗು ಸೂಪರ್ ಆಪುಂಡು. ಬಲೆ ರವಾ ದೋಸೆ ಎಂಚ ಮಲ್ಪುನಂದು ತುಕ ಯಾನು 2 ಕಪ್ ರವಾಗೆ ತೊಂದೆ ಸಣ್ಣ ರವಾ ಬೊಕ 1.5 ಕಪ್ ದಾತು ತೆಲುಗು ಬಜಿಲ್ಗೆ ತೊಂದೆ. ನೀರು ಒಯ್ತ ನೋಡೊಂದಿತ್ತು ತುಲೆ ಈತೆ ಚಂಡಿ ಅಂಡ ಯಾವು ತುಲೆ ಈತೆ ಬಜಿಲನ್ನ ಅಂಚೆನೆ ತುಲೆ ನೆಕ್ಕಲ ಅಂಚೆನೆ ಅದಂತೆ ನೀರು ಪಾಡ್ದು ಸಾಫ್ಟ್ ಆವಡುಂದು ತುಲೆ ಜಾಸ್ತಿ ನೀರು ಬೊಡ್ಚಿ ತುಲೆ ಈತೆ ತುಲೆ ಬಜಿಲ್ಲ ಈತೆ ಒಂದೇನಿತ್ತೆ ಒಂಜಿ 5 ನಿಮಿಷ ದೀಕ ಇತ್ತೆ ನಮ್ಮ ರವನ್ನ ಬಜಿಲನ್ನ ಕಡೆದಿಗೆ ತೊನ್ಗ ತುಲೆ ನೆನೆದ್ದಿತ್ತಿನ ರವ ಮಸ್ತ್ ನೀರು ಪಾಡ್ದು ನೆನೆಪೆರೆ ಬಲ್ಲೆ ತುಲೆ ರವ ಪಾಡಿಯನ ಬಜಿಲ್ ಪಾಡ್ಗ ತುಲೆ ಯಾಂದಲ್ಲ ಮಸ್ತ್ ನೀರು ಪಾಡ್ದು ತುಲೆ ಹದೋಟು ನೆನೆದ್ದಿತ್ತೀನಿ ಅನ್ನಕ್ಕೆ 1 ಕಪ್ ದಾತು ಕೊಜಪ್ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಕಡೆದು ಪತಾರ್ಕ ಸಣ್ಣ ಮಲ್ತದು ಕಡೆದು ಪತಾರ್ಕ ಬೊಕ ನೀ ತುಲೆ ಒಂದೇನು ಸಣ್ಣ ಮಲ್ತು ಕಡೆದು ಪತ್ತೊಂಬತ್ತ ಇತ್ತೆ ಒಂದೇನೇನು ಒಂಜಿ ಬಾಜನಕ್ಕೆ ಪಾಡುವೆ ತುಲೆ ಅನ್ ಇತ್ತೆ ಉಪ್ಪು ಪಾಡುಜಿ ನಿಗ್ಲೆಗೆ ಏತು ದಪ್ಪ ಬೋಡು ಆತು ದಪ್ಪ ತೂದು ಒಂತೆ ನೀರು ಪಾಡ್ಗ ತುಲೆ ನಾನು ಒಂತೆ ಪಾಡುವೆ ಇತ್ತೆ ಒಂದೇನು ಇಂಚೆನೆ ಮುಚ್ಚಿದು ಒಂಜಿ 15 ನಿಮಿಷ ದೀಪೆ 15 ನಿಮಿಷ ದೀವೋಡು ಇತ್ತೆ ಒಂದು ಇಂಚೆನೆ ಉಪ್ಪಾಡು ಮುಚ್ಚಿ ದೀಕ 15 ನಿಮಿಷ ಆಂಡಿತ್ತೆ ತುಲೆ ಇತ್ತೆ ನಮ್ಮ ನೆಕ್ಕು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಇತ್ತೆ ಉಪ್ಪು ಪಾಡ್ನಿ ನಾನು ಉಪ್ಪು ಪಾಡ್ದು ಮಿಕ್ಸ್ ಮಂತಗೆ ತೊನ್ಗ ತುಲೆ 15 ನಿಮಿಷ ದೀನಗನೆ ಒಂದು ಉರ್ಗುಂಡು ತುಲೆ ನನ್ನಂತೆ ಪೊರ್ತದಿಂದ ಮಸ್ತ್ ಲಾಯ್ಕ್ ಉರ್ಗುಂಡು ನಮ್ಮ ಒಂಜಿ ಜಟ್ ಸಾಯಿನ ಯಾವು ಇತ್ತೆ ನಮ್ಮ ದೋಸೆ ಮೈತಿಗೆ ತೊನ್ಗ ಲಾಯ್ಕ್ ಬೆಚ್ಚಾಂಡು ಇತ್ತನಿಕ್ ಒಂತೆ ಎಣ್ಣೆ ತೊಡೆಪುಗ ಮೀಡಿಯಂ ಫ್ಲೇಮ್ ದೀದೆ ದೋಸೆ ಫ್ರೈ ಮಾಡ್ತದೆ ನೋಡು ತುಲೆ ಇತ್ತೆ ನಮ್ಮ ದೋಸೆದು ಬಂದ ಪಾಡ್ಗ ಮುಚ್ಚಿದು ಒಂದಿತ್ತೆ ಕಾಯಿ ಇಂತಲೆ ಗೆಪ್ಪುಗವನೇನು ರವಾ ಡೋಸಾ ರೆಡಿ ಆ್ಯಂಡ್ ಮಸ್ತ್ ಈಸಿ ರೆಸಿಪಿ ನಿಗ್ಲೆಗನ್ನ ಈ ರೆಸಿಪಿ ಇಷ್ಟ ಅಂದೇನ್ವೆ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈ ವಿಡಿಯೋ ತು ನಿಗ್ಲೆ ಮಾತೆಯನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲೆ